Hello guys, welcome back to the channel. Guys, ini dada gottuna ini tenu kaande vlog start mandonde itte time time 11 ಗಂಟೆ and so ini namma ಬಿನ್ನೇರ್ ಬರ್ಪೆರಿಗೆ so ಅಂಚ so full excite adulle aklen welcome ಮಲ್ಪೆರೆಗ್ ಅಂಚ ಇನ್ ದೇವಸ್ಥಾನ ಗಮ್ಮತ್ತುಂಡತೆ ಅಂಚ ಇನಿ ಅಕ್ಲ ಬರೊಂದುಲ್ಲೆರ್ ನವರಾತ್ರಿ ಅತೆ ಅಂಚ ಸೊ ಅಂಚ ನಾನು ಅಕ್ಲು ಬಂದಾಗ ಯಾನ್ ನಿಕ್ಲೊಟ್ಟಿಗೆ ಪಾತೆರ್ಬವೆ ಓಕೆ ನಿಕ್ಲೊಟ್ಟಿಗೆ ತಿಕ್ಕಬೆ ನಿಕ್ಲೊಟ್ಟಿಗೆ ಪಾತೆರ್ಬೆ ನಿಕ್ಲೊಟ್ಟಿಗೆ ತಿಕ್ಕಬೆ ಓಕೆನಾ ಪಕ್ಕ ತಿಕ್ಕಗ ಆತ್ನೇಟ ಬಾಯ್ ಲಿಶು ಇನಿ ಏರ್ ಬರ್ಪೆರ್ ಆಯ್ಶಕ್ಕ ಬರ್ಪೆರ್ಗೆ ಬಲೆನ್ ತೂಲೆ ಎಂದು ಚಾರ್ಜರ್ದ ವಯರ್ನ ಪೂರನ್ನು ಮಂತೊಂದಲು ಅದನ್ಪುನಿ ಫ್ರೆಂಡ್ಸ್ ಪೂರ ಪಾತೆರ್ಲೆ ಹಾಯ್ ಫ್ರೆಂಡ್ಸ್ ಪನ್ನಿ ಏತು ದಿನ ಆಡತ ಗೈಸ್ ನಿಕ್ಲ ಮೂಲಿತೆ ನಾವು ಪಾತೆರ್ನಲ ಕೇನಂದ ದಯ ಪಂಡ ಒಂದು ಆನ್ ಉಂಡತ ಆನ್ ಇತ್ತು ನಾವು ಪಾತೆರ್ನದ ಅಲ ಕೇನ್ನೆಲ್ಲ ಇಜ್ಜಿ ಅಂಚೆತ್ತೆ ನನ್ನ ಅಕ್ಲು ಬರ್ಪೇರು ಒಡೆತ್ತಿಯರ್ ಮೆಸೇಜ್ ಮಲ್ತ ಅಕ್ಲನ ಸುದ್ದಿ ಇಜ್ಜಿ ಒಡೆತ್ತಿಯರ್ನ ಪನೊಂದು ಇಜ್ಜೆರ್ ಅಂಚ ಮನ್ಪೆ ತುಲೆ ಈತು ಜನ ಬೈದೇರು ನಮ್ಮ ಇಲ್ಲಾಗ Ishu hi Aishu hi Shyamakka hi hi ಬಲ್ಲೆ ಶ್ಯಾಮಕ್ಕ ಬೈದೇರು ನಮ್ಮ ಇಲ್ಲಾಗಿನಿ ಅವ್ರು ಬೋರಿ ಕೋಪಡಿಲ್ಲೇರು ನಾನು ಹಾಯ್ ಆಂಟಿ ಹಾಯ್ ಅಣ್ಣ ಬುಕ್ಕ ದಿಕ್ಕ ಅಕ್ಕ ತಂಗಿ ಬಲೆ ಬಲೆ ಲಿಶು ಎಂಕ್ಲ ಪೋಪ ಅಂಚಾನ್ ಪಿರಿಚಿ ಬೈಪೊರ್ಚಿ ಮೇಲಾನೆಲೆ ಪೂರೆಲ್ಲ ಮರ ತೂವೊಂದುಲ್ಲೇರು ನಮ್ಮ ಗುರುವನತ ಸಬನ್ವಿ ಎಂತ ನೋಡುದು ಮರ ಮರ ಮುಂಜಪ್ಪ ಇವರಿಬ್ಬರು ಫ್ರೆಂಡ್ಸ್ ಆಯ್ತಾ ರೊಟ್ಟಿಗಿದ್ದಾರೆ ಎಕ್ಕುಜಿ ತುಲೆ ನಮ್ಮ ಗುರುವನತ ಮರ ಪೂರ ತೂವೊಂದು ವೈಟ್ ಅಂದ್ ಉದಯ ಅವ ಶ್ರೀಗಂಧದ ಮರ ಲಿಶುನ ಕೊಕ್ಕ ಲಿಶು ಕೊಕ್ಕ ಅನ್ಬ್ರ ಮೂಲೋರ ಕ್ಲೀನ್ ಮಂತ ಇತ್ತೇರು ಇಟ್ಟು ಕೂಚಾರ ಆಪುಜಿ ಮಗ ಅವು ಗೊತ್ತುಜಿ ಅದ ಅದನ್ನು ತುಜಿ ಎಂಕ್ ಒಂದು ಜಮ್ನೇರಳೆದ ಹಾಂ ಹಾಂ ಕಾಯ್ದಾಲತ್ತಲ್ ಕಾಯ್ದಾಲತ್ತಲ್ ಹಾಂ ಗೊತ್ತುಜಿ ಪೂ ಪೂ ಜಮ್ನೇರಳೆ ಅವೆ ಅಲ್ಪಾರ್ದು ಕಬ್ಬು ಕೊಂಡ್ರು ಹೌದಾ ಅದ ಪೊರ್ಚಿಲಿಶು ಬಲಿ ಪೊರ್ಚಿರು ತುಲೆ ಫುಲ್ ಪ್ಲೇಸ್ ಲಿಶು ಬಲ್ತಂದು ಬಲ್ತಂದು ತೋಜವನಿಗೆ ನಮಕ್ ಭಾರಿ ಖುಷಿ ಅಲ್ಲಿಗೆ ये ये आशी आशी ಫ್ರೆಂಡ್ಸ್ ರಚನ ಪೊಯ್ಯ ಮುಟ್ಟಿರಿ ನಾನು ನೋಡ್ತೀಯ ಬಾಕಿ ದಾಯ ನಿಲ್ ಪೊಯ್ಯ ಪೊಯ್ಯಂಡೆ ಲಿಶು ತೋಜಬಾಲು ಸಾದಿ ಊರೆಲ್ಲ ಗೋಯಿಂಗ್ ಗೋಯಿಂಗ್ ತೂಯರತ್ತ ಫ್ರೆಂಡ್ಸ್ ಇಂತೊಂಜಿ ಸಿಂಪಲ್ ಆಯಿನಂಚಿನ ಒಂಜಿ ವೀಡಿಯೋನು. ಸೊ ಇಂಥ ವೀಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುನೆ ಮರಪೊಚ್ಚಿ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲರ್ನ ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮಲ್ಪುಲೆ ಗೈಸ್. ಅಂಚನೆ ಸೈಡ್ ಉಪ್ಪುನ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪುಲೆ, ಅಲ್ಪ ಆಲ್ ಕೊರ್ಲೆ ಇಂದೆದಾತ್ ಯಾನ್ ಮಲ್ಪುನಂಚಿನ ಪ್ರತಿಯೊಂಜಿ ವೀಡಿಯೋದ ನೋಟಿಫಿಕೇಶನ್ ಇಗ್ಲೇ ಬರ್ಪುಂಡು. ಸೊ ಬೈ ಬಾಯ್, ತಿಕ್ಕ ಎಲ್ಲೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ. ಆತ್ನೇಟ ಟೇಕ್ ಕೇರ್.